ಹಾಯ್ ಫ್ರೆಂಡ್ಸ್ ಎಂಚಲ್ಲರು ಮಾತೆಲ್ಲ ಸೌಖ್ಯ ಅಂದೇನು ನಾನು ಪಿದಾಡೊಂದು ಬೈದೆ ಡ್ರೆಸ್ ಅಂಗಿ ಹಚ್ಚಿ ಮಾಡೋ ಬೈದೆ ಕೂಚಲೊಂಜಿ ಬರ್ಚೊಂದು ಬೈದೆ ಅಂಚ ಇತ್ತೆ ಪಿದಾಯ್ದಿಕ್ಕ ಪೂರ ಬೊಕ್ಕ Q&A ಕ್ವಶನ್ ಆ್ಯಂಡ್ ಆನ್ಸರ್ ಇನಿಯೇ ಮನ್ಪಡೊಂದುಲ್ಲೆ ಅವು ತುಕ ಇಂಚ ಇನಿ ಮನ್ಪರೆ ಆಪುಣ ಆದಿತ್ತೆ ಮೊಬೈಲ ಚಾರ್ಜ್ ಇಜ್ಜಿ 20% ಉಂಡು ಮೊಬೈಲ್ ಚಾರ್ಜರ್ ಕನದೇನು ಮೊಬೈಲ್ ಚಾರ್ಜ್ ದೀಕ ಬೊಕ್ಕ ತುಕ ಒಂದು ಕಂಡೆ ಸ್ಟ್ಯಾಂಡ್ ಮೊಬೈಲ್ ಚಾರ್ಜ್ ದೀಕ ಸುರುಕು ಒಕ್ಕ ತುಕ ಬೇಲೆ ಪುರ ಆದಾಯ ಬೊಕ್ಕ ಗೊತ್ತಾಗ್ನತ್ತೆ ಫ್ರೀ ತಿಕ್ಕೊಂಡೈಚ ಅಂತ ಈ ಕೋಡೆ ಮಾತ್ರ ಉಂಡತಿ ಒಂಥರ ಶಾಂತ ಇತ್ತಂತೆ ನಿಮ್ಮ ಕೂಡ ಮೊಬೈಲ್ ಸೌಂಡ್ ಕೇಳ ಇದಾಯಿರುತ್ತೆ ಎಲ್ಲ ಇತ್ತೆಲ್ಲ ಕೇಳೊಂದಿಚ್ಚ ಇದಾಯಿಡು ಕುಳ್ಳು ಒಂದು ಮೊಬೈಲ್ ಹೊತ್ತುನ ಓಕೆ ಎನ್ನಿಕ್ಲೆ ಬೊಕ್ಕ ತಿಕ್ಕ ಹಾಯ್ ಒರೆಸದ ಪುರಾಂಡ್ ಇತ್ತೆ ಯಾನು ವ್ಯೂಸ್ ಪೂರ ತೋಜುಂಡತ್ತೆ ಐಟ್ ಪೋದು ತೂಯಿ ಐಟ್ ದಾದನ ಯಾರು ಬೈತುಂಡು ಒಂದು ಆ್ಯಡ್ಸೆನ್ಸ್ ಅಕೌಂಟಿಗೆ ಅಪ್ಲೈ ಮಂತಿದೆ ಅವು ಬೇಗ ಮಂತ್ ಅಂದ ಅಮ್ಮಸರ ಕಟ್ಟಿಯನ ಅಂದು ಯಾನು ಕೇಂಡೆ ಯಾನು ಡಾಲಿ ಲಾಗರ್ ಇರುತ್ತೆ ಯಾರಿಗೆ ಇನ್ಸ್ಟಾಗ್ರಾಮ್ಡ್ ಮೆಸೇಜ್ ಮಂತ್ ಪೂರ ಕೇಂಡೆ ಐತೆ ದಾದಾಪುಂಡು ಒಂದು ಗೊತ್ತುಜ್ಜಿ ತು ಕಡೆಗೆ ಸರಿಯಾಂಡ ಆಪುಂಡು ಐಟ್ ಅಪ್ಲೈ ಮನ್ಪರೆ ಬತ್ತಿತ್ತಣಂದು ಐಕೆ ಅನ್ಮಂತೀನಿ ಅಪ್ಲೈ ಓಲ್ಲ ಅವು ಲೇಟ್ ಮನ್ಪುಡ ಬೇಗ ಮನ್ಪುಡ ಅಂದು ಏರೇ ಗೊತ್ತುಂಡು ಅವು ಪುನಃ ಮಂತದೆ ಮತ್ತೆ ಮಂತದ್ದು ಕೆಟ್ಟುವೆನ ಅಂದು ಪೂರ ಮಂತಿನ ಪೂರ ವೀಡಿಯೋಸು ಪೋಪುಂಡು ಅದಾದನ ಸೈಯಡ್ ಆಯ್ಲೆ ಕಾಪುಂಡು ಮಂಡೆ ಬೆಚ್ಚ ಆಪುಂಡು ಮಾತ್ರ ಒಂಜಿ ವರ್ಷ ತು ಕಡೆಗೆ ಸರಿ ಅಂಡಯ್ಯ ಅವು ಏನಂತ ಯೂಟ್ಯೂಬ್ಡ್ ವೀಡಿಯೋಸ್ ತೂಪೆ ಅಂಚ ಎರರ್ ದಯ ಬರ್ಪುನು ಉಂದು ಅಪ್ಪ ಅಕಲ್ ಪನ್ಪುನ ಏಟು ಅಂತ ಗೊತ್ತಾಪುಂಡು ಅದೇ ತುಕ Q&A ಮನ್ಪುನ ಬರ್ಚ ಅಂತ ಹಿಂಗು ಅಂದದ್ದುಲ್ಲೆ ತುಕ ಬೊಕ್ಕ ತಿಕ್ಕ ತೂಯೆ ಅವು ಯೂಟ್ಯೂಬ್ ಪೂರ ಉಂಡು ಅವು ದಾಲಪ್ಜಿ ಅವು ಒಂದೈತ ವೈಟ್ ಇಸ್ಟಿಟ್ಯೂದ ಪ್ರಾಬ್ಲಮ್ಮು ಅನ್ಸದು ಒಂತೆ ಅಕ್ಕಲೆ ಕೊಡ್ತಾರತ್ತ ಅಲ್ಪ ಇಂಚ ಇಂಚ ಪಂಡ ಐಟೆ ಬರೆತ್ತೇರು ಕೌಂಟು ವ್ಯೂಸ್ ಕೌಂಟು ಇಶ್ಯೂ ಉಂಡು ಆಯ್ತಾ ಒಂದು ಪ್ರೊಸೆಸ್ ಆವೊಂದುಂಡು ಉಂದು ಅಂಚ ಬರೆತ್ತುಂಡು ಐಟ್ ಸೊ ಯೂಟ್ಯೂಬ್ದ ವೀಡಿಯೋಡು ಪೂರ ಪನೊಂದುಲ್ಲೇರು ಅವು ವೈಟ್ ಸ್ಟುಡಿಯೋನೇ ಸರಿ ಮಂತ್ ಕೊರ್ಪುಂಡಿಕ್ಲ ವ್ಯೂಸ್ ಕೌಂಟ್ ಪೂರ ಅಂದ್ ಸೊ ದಾದಾಪುಂಡು ತೂಕ ಎನ್ನ ಪ್ರಕಾರ ದಾಲ ಅವನ್ನೊಂದು ಆಪುಂಡು ಬೊಕ್ಕ ದಾಯ ಪಂಡ ಯಾನು ಮಸ್ತ್ ವೀಡಿಯೋ ತೂದೆ ಯಾನು ಆಯ್ನ ಅಪ್ಲೈ ಮಂದನು ತೂಕ ಆಯ್ಲೆ ಕಾಪು ಎಂಗಾರು ಪನ್ನಗ ಒಬ್ಬ ವಾರನ ವಾಯ್ಸ್ಲ ಏತು ಮಲ್ಲ ಆರು ವಾಯ್ಸ್ ಮೆಸೇಜ್ ಕಡಪುರ್ನಿ ಹೆಂಗೆ ಪೋಡಿಗೆ ಅದು ಪೋಂಡು ಒಂಥರ ಜೋರ್ಡೆ ಪಂಡೇರು ಅಯ್ಯೋ ಹೆಂಗ ಪೋಡಿಗೆ ಪಂಡ ಆರು ಪಣ್ಯ ಒಂದು ಕರೆಕ್ಟೇ ಉಂಡು ಪಂಡ ನಮ್ಮ ಒಯ್ಕಲಾತೆ ಅಮ್ಮಸರ ಮನ್ಪರೆ ಬಲ್ಲಿ ಅಮ್ಮಸರ ಮಂತದ್ದು ಈತು ವರ್ಷ ಪಾಡ್ನೆ ಎಫರ್ಟ್ ಪೂರ ಪೋಪುಜ ಈತು ವರ್ಷ ಯಾನು ಒಂಜಿ ವರ್ಷ ಪುಡಿಯಲ್ಲ ಅಂಜಿ ಡಿಸೆಂಬರ್ಗೆ ವೀಡಿಯೋ ಪೂರ ಒಂದು ಮಂತದ್ದು ಅಂಡ್ ಐತೆ ಒಂಜಿ ನ್ಯೂ ಅಪ್ಡೇಟ್ ಬೈದ್ನತೆ ಐತೆ ಆ್ಯಕ್ಚುಲಿ ಯಾನು ಪನ್ಯ ಯಾರಿಗೆ ಅರ್ಥ ಆಯ್ಜ ಆರು ಪನ್ಯ ಹೆಂಗೆ ಅರ್ಥ ಆಯ್ಜ ಅದು ಗೊತ್ತಾಯ್ಜಿ ಅಂಡ ಬೊಕ್ಕ ಗೊತ್ತಾವು ತುಕ ಆ್ಯಡ್ಸೆನ್ಸ್ ಅಕೌಂಟ್ ಅಪ್ಲೈ ಮನ್ಪರೆ ಬತ್ತಿತ್ತನತೆ ಐತೊಂಜಿ ಸ್ಕ್ರೀನ್ಶಾಟ್ ಅದನ್ನು ಇತ್ತಿಡು ಐನರೆ ಕಡಪುರಿಯೇ ಪಗ ಪಂಡೇರ ಇರ್ನ ಅಕೌಂಟು ಇಂದಕ್ಕೆ ಮಾನಿಟೈಸೇಷನ್ಗೆ ಅಪ್ಲೈ ಆತುಂಡು ಅಕಲಿತ್ತೆ ರಿವ್ಯೂ ಮಂತಂದುಲೆ ಪಂಡ ಅಕಲ್ ಪೂರ ನಮ್ಮ ವೀಡಿಯೋಸ್ ತೂಪೆರ್ಗೆ ಐಟು ದಾದ ಸ್ಟ್ರೈಕ್ ಉಂಡ ಇಜ್ಜ ಪೂರ ಐನ್ ಪೂರ ತೂದು ಬೊಕ್ಕ ಸರಿ ಇತ್ತಂಡ ಬರ್ಪುಂಡು ಅಂಚ ಸೊ ಇತ್ತಂತೆ ಸಮಾಧಾನ ಅಂತು ಮಾರೆ ಹೊರನೆ ಪೋರ್ತು ಲೋಕೆಜ್ಜಿ ಅವಲಾರು ಆರು ಪಂಡೇರು ಆರ್ನಲ್ಲ ಅವ್ರು ಅಂಚೆನ ಮಸರ ಕಟ್ಟದು ಒಂಜಿ ಚಾನಲ್ ಇನ್ನು ಡಿಮಾನಿಟೈಸೇಷನ್ ಆತ ನಾನು ಪೋತು ನಾನು ಅಂಚ ಯಾದಿನಿ ಚಾ ತಿಂಡಿದಲ್ಲ ಮಂದಿಜಿ ಅಂಚ ನುಪ್ಪುನೆ ಬುತ್ತಿ ಪಾಡೋ ಬೈದೆ ಕಾಂಡೆಲ್ಲ ನುಪ್ಪು ಪೈಯಡ್ಲ ನುಪ್ಪು ಕಾಂಡೆಡ್ ತಿಂಚಿ ದಾಲ ತಿಂತಜಿ ಇತ್ತು ಪೂರ ಲೇಟ್ ಆರೆ ಬಲ್ಲಿ ಗೊತ್ತುಂಡೆ ಗಂಟೆ ಎತ್ತಾಂಡು ಗೊತ್ತುಂಡೆ ಪತ್ತಾಂಡು ನಿಖಲ್ ಪೂರ ಇತ್ತು ಲೇಟ್ ತಿನ್ನೊಚ್ಚವೆ ಕಾಂಡೆ ನಮ್ಮ 7 ಗಂಟೆಗೆ ದಾದಾಂಡಲ ಬೂರೋಡಿಗೆ ಬಂಜಿಗೆ ಇಜಿಂದ ಲಬ್ಜಿ ವೀಕಾಪಾತಿ ಚಾ ಅವು ದಾದಾಪುಣ ಪಂಡ ಹಿಂಗೆ ಕಾಂಡೆ ಬೇಲೆ ಅನ್ಪುನಾಗದೇ ಮಸ್ತ್ ತಾತ ಗುಡ ಅವಳ ಐತೆ ಕಾಂಡೆ ಲಕ್ಕರೆ ಅಬ್ಜಿ ಚಾಲಿಟ್ಟು ಲಕ್ಕುನೇ ಬಂಗೋಗ್ಯಾನು ಲಕ್ಕುನು ಕುಡಬೋದು ಜಪ್ಪುನು ಮೆಲ್ಲ ಅಂಚ ಬೊಕ್ಕ ಬೊಕ್ಕ ಎಡ್ಮ ಗಂಟೆ ಅನ್ನಾಗ ತುಲ್ಲಾರ್ನಿ
ಅಂದು ಸುರುವೆ ಬೇಗ ಲಕ್ಕದು ಬೇಗ ಬಂತಂಡು ಆಪುಂಡು ಇಂದು ಲಕ್ಕನಾಗ ಲಕ್ಕಡೆ ಎಂದ ಪಕ್ಕ ಬೇಗ ಮಂತು ತುಲ್ಲಾರ್ನಲ್ಲೇ ಐತೆ ಬುತ್ತಿಡ್ಬೇಡಂಬ ಇದೆ ಗಜ್ಜಿ ಇಲ್ಲ ಗಜ್ಜಿ ಉಟ್ಪುರು ಕಾಡೆಲ್ಲ ಅಂಚ ಐತ ನಾನು ಉನಸ್ ಮನ್ಪುವೆ ಬೊಕ್ಕ ತಿಕ್ಕಗ ಬೊಕ್ಕ ತೂಕ Q&A ಕ್ವಶನ್ ಆ್ಯಂಡ್ ಆನ್ಸರ್ ಮನ್ಪಡತ್ತಾ ಸ್ಟ್ಯಾಂಡ್ ಕನ್ನದೆ ನೆಟೆ ಪಾತ್ರ ನೆಂಚ ಮಾರಿ ಯಾನ್ ದಾಲ ಪ್ರಿಪ್ರೇಷನ್ ಆತ ಜವೆ ಆ ಕ್ವಶನ್ ತೂಪೆ ದಾದ ಫ್ಲ್ಯಾಶ್ ಆಪ್ ಮಂಡೇಡು ಐನ್ ಆನ್ಸರ್ ಪಂದು ಬಿಡ್ಪೆನಿಗ್ಲಿ ಆಯ್ತಾ ಆತದಾಲ ಇಜ್ಜಿ ಅಂತ ಪಂತೆ ಆಲ್ರೆಡಿ ಆತದಾಲ ಇಜ್ಜಿ ಓಕೆ ಯಾನು ಗಂಜಿ ಉಂಡೆ ಆಂಡ್ ಗಂಜಿ ಉಂಡೆ ಇತ್ತೆ ತುಲೆ ಲಿಪ್ಸ್ಟಿಕ್ ಪೂರ ಪಾಡ್ದು ರೆಡಿ ಆತ ಒಲ್ಪ ಕುಂಡು ಒಂದಾಪು ಜಿಂಕ್ ಈನ ಒಂದು 5 ನಿಮಿಷ 10 ನಿಮಿಷ ಹಿಂಗೆ ಜಾಸ್ತಿ ಪಾತಿರಲ್ಲ ಹಿಂಗೆ ಅವರ ಗೊತ್ತೈಜಿತೆ ಯಾನು ಇತ್ತೆ ವೀಡಿಯೋ ಡೀತು ಪಾತಿರ್ವತೆ ಏರ್ಲ ಎದುರು ಪತ್ತೆ ಎಂಡ ಪಾತಿರ್ಲೆಗೆ ಒಂಜಿ ಪದಲ್ಲ ಬರದು ಹಾಕ್ಲಿಕ್ಕೆ ಏನೇಕ ಹಾಂ ಅಂದೆ ಅದೇ ಬೊಕ್ಕ ಒಂಚೂರು ಸಮಯ ಪೋದು ಕ್ಲೋಸ್ ಎಂಡ ಬೊಕ್ಕ ಯಾನೆ ಪಾತಿರು ಅಂಚ ಎನ್ನ ಕ್ಯಾರೆಕ್ಟರ್ ಅಂಚ ಓಕೆ ನೆಟೆದೀದು ನೆಟೆನೆ ಕುಲ್ಲು ಕಥ ಈನ ಸಿನಿಮಾ ಸೂಟ್ ಆಂಡಲ್ಲ ಎಡ್ಡೆ ಬೋಡು ನಮ್ಮ ಹೊತ್ತುಲೆ ವೀಡಿಯೋಡು ಪೂರ ನೆನಪದಿಲ್ಲ ಏರ್ ಪೂರ ವೀಡಿಯೋ ಮನ್ಪುವ ನಮ್ಮನ ಬ್ಯಾಕ್ ಗ್ರೌಂಡು ಅವು ಪೂರ ಎಡ್ಡೆತ್ತಿನ ನಮ್ಮನ ವೀಡಿಯೋಲ ಎಡ್ಡೆ ರನ್ ಆಪುನಿಗೆ ಅಂಚ ಓಕೆ ಯಾನು ನನ್ನ ಬೊಕ್ಕ ಇಂದ ವೀಡಿಯೋ ಯಾನು ನೆತ್ತ ವೀಡಿಯೋದ ನೆಕ್ಸ್ಟ್ ವೀಡಿಯೋ ಪಾಡ್ವೆ ನೆಟ್ಟೆ ಪಾಡಿ ಅಣ್ಣ ಮಸ್ತ್ ಲಾಂಗ್ ಆಪಣತೆ ಐಕ್ ಈ ವಿಡಿಯೋದ ನೆಕ್ಸ್ಟ್ ವೀಡಿಯೋಡು Q&A ಕ್ವಶನ್ ಆ್ಯಂಡ್ ಆನ್ಸರ್ದ ವೀಡಿಯೋ ಬರ್ಬಿಟ್ಟು ತೂಲೆ ಮಾತೇರ್ಲ ಐತೆ ಯಾನು Q&A ಕ್ವಶನ್ ಆ್ಯಂಡ್ ಆನ್ಸರ್ ಮನ್ಪೋಯ ವೀಡಿಯೋ ಪಕ್ಕತುಕ ಈತಿ ಯಾವತ್ತೆ ಎನ್ನೊಟ್ಟು ಮೋದಿಜಿಲ್ಲ ಬರ್ಪೀರು ದಾದ ಅನ್ಪುನು ಇಪ್ಪಡತ್ತೆ ದಾದ ನಮ್ಮ ಫೈನಲಿ ಮಂತೆ ಅನ್ನು Q&A ಕ್ವಶನ್ ಆ್ಯಂಡ್ ಆನ್ಸರ್ ಕ್ವಶನ್ಗೆ ಆನ್ಸರ್ ಮಂತೆ ನಿಖಲ್ನ ಪೂರ ಸೊ ಈ ವಿಡಿಯೋದ ನೆಕ್ಸ್ಟ್ ವೀಡಿಯೋಡು ಬರ್ಕೊಂಡು ನಿಖಲ್ ಪೂರ ತೂಲೆ ಏನು ಇತ್ತಾನು ದಾದ ಮತ್ತೊಂದಿರಲೆ ಕ್ಲೀನ್ ಮತ್ತೊಂದಿರಲೆ ತೋರ್ಜತೆ ಫುಲ್ ವೈಟ್ ನೆಟಕ್ಕೆಲ್ಲ ದಿತ್ತಿತ್ತೆ ಒಂದು ಹೀರೋಯಿನ್ ಕ್ಲೀನ್ ಮನ್ಪುಗ ಅಂತ ಅಂಚೈತೆ ಕ್ಲೀನ್ ಮತ್ತೊಂದಿರಲೆ ಉನಸಾಂಡ್ ಗಂಟೆ ರಡ್ಡಾಂಡ 1:59 ರಡ್ಡಾಂಡ್ ಅಂಚ ಒಂಜಿ Q&A ಕ್ವಶನ್ ಆ್ಯಂಡ್ ಆನ್ಸರ್ ಆಂಡತಿ ಮದ್ದದೆ ಪಂತೆ ನನ್ನ ಎಡಿಟ್ ಮಾಡ್ಬಿಡ ಗೊತ್ತಾವು ದಾದಾಪುರ ಪತ್ತೆ ಅಂಚ ಬೊಕ್ಕ ಇನ್ನಿ ವೀಡಿಯೋ ಒಂಜಿ ಪಾಡೊಂದಿಜ್ಜಿ ಯಾನು ಮುರಣಿ 2-3 ದಿನ ಅಂತ ಗ್ಯಾಪ್ ಆತನು ವೀಡಿಯೋ ಮಂದಿಜ್ಜಿ ಅಂಚ ವೀಡಿಯೋ ಪಾಡ್ನೈಟ್ ಒಂಚೂರು ಗ್ಯಾಪ್ ಕೊರೊಂದಿಲ್ಲ ಕೋಡೆ ಪಾಡ್ದೆ ವೀಡಿಯೋ ಇನ್ನಿ ಇಜ್ಜಿ ನಾನು ಎಲ್ಲೇ ಪಾಡ್ವೆ ಬೊಕ್ಕ ತುಕ್ಕ ಎಲ್ಲಂಜಿರ್ದು ಡೈಲಿ ಪಾಡ್ರೆ ಅಪ್ಪಣ ಅಂದು ಕೋಡೆ ಹೊರ್ತಿ ಕಮೆಂಟ್ಲ ಮಂದೇರಿ ಡೈಲಿ ಪಾಡ್ಲೆ ಸಿಸ್ ಲಾಗ್ ಒಂದು ಟ್ರೈ ಮನ್ಪೆ ಹೆಂಗೆ ಕಂಟೆಂಟ್ ಇತ್ತಂಡ ಯಾನು ಮನ್ಪೆ ಲಾಗ್ ದಾಲ ಕಂಟೆಂಟ್ ಇಜ್ಜಿನ ಮನ್ಪೊಂಡಲ್ಲ ದಾದ ಮಂಡೆ ಬೆಚ್ಚ ಮತ್ತೆ ಇತ್ತಂಡ ಒಂದು ದರ್ತು ತೋಜುಂಡು ಅಂದೆ ಹೆಂಗೆ ಮುರಣಿಪುರ ದಾಲ ಗೊತ್ತೇ ಒಂದಿತ್ತಿಜಿ ಪಾಡ್ನ್ಯ ಚೇಂಜ್ ಇತ್ತಂಡ ಗೊತ್ತಿತ್ತ ಅಂದ ಹಾಕೋದು ಮಸ್ತ್ ಜನ ಕಮೆಂಟ್ ಮಾಡ್ತಾರೆ ಸೂಪರ್ ಆ ವೀಡಿಯೋಗೂ ಮಸ್ತ್ ಕಮೆಂಟ್ ಬೈದಂಡು ಅಂಚ ಯಾನಿಂಚ ಮೊಬೈಲ್ ಎರ್ತು ಪತ್ತೊಂದೈತೆ ಪೋಪುನಕಲ್ ಪೂರ ತೂವೊಂದುಲ್ಲಿ ಹೊಲದಾತ ಬರ್ಲು ಶುರುವಾತ ನಂದು ಎನ್ನು ನಂಚನೆ ಮಾತಿರಲ್ಲ ವೀಡಿಯೋ ಅನ್ಪುಡಾಕ್ಲೆ ಅಂತ ಉಂಡ ಯಾನಂಜಿ ಎಂದು ಕಂತಿತ್ತೆ ಇನ್ನ ಪಪ್ಪಾಯ ಐನಿತ್ತೆ ಮೂರ್ಗ ಬಲೆ ಆಶ್ವಿತ 3 ಇರುತ್ತೆ ನಾನು ತಿನ್ನಂತೆ ತುಲೆ ಚಾಕು ಪೂರ ಇಲ್ಲಾರ್ದೆ ಪತ್ತ ಇದೆ ತುಲೆ ಪ್ಲೇಟ್ ಇತ್ತಿನತ ಒಂಜಿ ಐಕ್ 3 ಪಾಡ್ಗ ಉಪ್ಪಡು ಏತ್ ಮಲ್ಲ ಇಲ್ಲಡತ್ತೆ ನನಗೆ ಅಶ್ವಿತ ಇಲ್ಲಾಡ್ ಜನ ಇಜ್ಜರತ್ತೆ ತಿನ್ನಾರ ಇಲ್ಲಾಡ್ ಜನ ಇಜ್ಜರತ್ತೆ ಐಕ್ ಯಾವ
ಒಂದುಂಡು ಆಶಿತ ಫ್ರೂಟ್ಸ್ ಕನದೇವ್ರು ರೌಂಡ್ ಫ್ರೂಟ್ಸ್ ಅಂತ ಪರಂದೊಡಿತ್ತು ಅಂತೆ ಅಮಸರ ಮಂತ ಮಲ್ಲೆಜ್ಜಿ ಬಂಜಿಟ್ಟು ಪರಂದು ಮಲ್ಲೇಜ್ ಕ್ಲೀನ್ ಬರೋದು ಲೈಟ್ ಪಂಡ ಅಪ್ಪುಚಿ ಮಾರಾಂಗಯ್ಯ ತಿಂತಿದ್ದೀರಿ ಗಂಡಕಾಯಿ ನೊಂಜಿ ತಿಂದು ಮುಗಿತ ಪಪ್ಪಾಯ ಪೂರ ಆಡು ಪೂರ ಕೊರಿಯ ಕಾರ್ಕೇನು ನಾನೇ ವಿಡಿಯೋ ಮಂತೊಂದು ಬೈದಿದ್ದ ಪಪ್ಪಾಯ ಕೊರ್ನಾಗ ಅರೆ ನಾಚಿಗೆ ಅವೆ ಗಂಡಕಾಯಿ ಒಂಜಿ ತಿಂದ ಮಾತೆಲ್ಲ ಕುಡ ಉಂಟಕ್ಕೆಲ್ಲ ಇಲ್ಲಾಡು ಉಂಟು ಅನ್ನಕ್ಕೇನಿ ಮಾಸರೆ ಅನ್ನಕ್ಕೇನಿ ಏರ್ ಕೇನಿ ಎಂತೋಷ್ ಪಾವಂತ್ಲೆ ನಿಮ್ಮ ಆಜಾಣ ಅಲ್ಲೇ ನಿಲ್ಕುನು ಅಯ್ಯೋ ಅರೆ ಬಿತ್ತು ಪುರ ದೆತ್ತು ಕೊಡ್ತೊಡ್ಗೆ ನಂಚನೆ ಕಂತು ಕೊತ್ತು ಏನೆತ್ತಲೆ ಎಲ್ಲೋ ಇತ್ತೀಚಿಗೆ ಅಂತಲೇ ಶೋಕುಂಡು ಅಕಲ್ದ ಸಟ್ಟಿಗೆ ತೊನ್ನೆ ಓ ಮುಲ್ತುಲೆ ಸಟ್ ಶೋಕುಂಡ ಅಶ್ವಿತನ ಸೈಜ್ ಇಜಿನ ಯಾರೇ ಡ್ರೆಸ್ ತೆಪ್ಪರ ಪೋನಾಗ ಎಂಕ್ಲೆಗೆ ಸೈಜ್ ತಿಕ್ಕುಜಿ ಇಂದೆ ಮುಲ್ತುಲೆ ಶೋಕುಂಡು ಪ್ಯಾಂಟ್ ಶಾಲ್ ಉಂಡು ಶಾಲ್ ಶೋಕುಂಡು ಕಾಟನ್ ಮೆಟೀರಿಯಲ್ ಬೊಕ ಕಾಟನ್ ಮಸ್ತ್ ಶೋಕುಂಡು ಮೆಟೀರಿಯಲ್ ಶೋಕಿತ್ತು ಮತ್ತೆ ಮಸ್ತ್ ಶೋಕಿತ್ತು ಎಂಕ್ಲ ತಿಕ್ಕು ಜೊತೆ ಲಾಸ್ಟ್ ಟೈಮ್ ಡ್ರೆಸ್ ಪರ್ಬಾ ಪೋಯಿನ ಐಟೆ ಕಲರ್ಸ್ ಪೂರ ಉಂಡು ಸೈಜ್ ವೈಸ್ ಉಂಡು ಸೈಜ್ ಟಾಪ್ ಶೋಕುಂಡು ಒಂದು ಪೂರ ರೇಟ ನಾವು ಆರು ಅನ್ನ ಇಜ್ಜೆ ಅಕ್ಕ ಸರಿ ನೆರ್ಪರವೆ ಆರೊಂದು ಪಾಪದ ಉಲ್ಲೇರತ್ತ ಏರ್ನ ಇರ್ನ ಗಂಡ್ಕಾಯಿನೇ ಎಂಚ ಆಶ್ರಿತನ ಡೈಲಾಗ್ ತುಲೆ ಸೋಕು ತೊಂಡಿಗೆ ಲಾಸ್ಟ್ ಟೈಮ್ ಯಾಕೆ ಕಣ್ಣು ಪಾರ್ದಿತ್ತ ನಾಯ್ಕ ಅತ್ತೆ ಶೋಕುಂಡು ಉಂದೆಂಚನ ಪ್ರೈಸ್ 550 ಆಯ್ತು 550ಯಾ ಸತ್ಯ ಅರೆ ಮುರನಿ ಕುತ್ತಾಯಿನಿ ಪರ್ಬಾಗ್ ಅರೆ ಮುರನಿ ಮುಂಗ್ ಕುತ್ತಾಯಿನಿ ಯಾಲ ಅಂಚಿನಾನೆ ಮಲ್ಪನು ಇತ್ತ ಟ್ರೆಂಡಿಂಗ್ ಕಾಲಾಗ ತಕ್ಕ ಕೋಲ 10 ಮಲ್ಲೇಜಿ ಆತಂಡೆಲ್ಲ ಕುರಿ ಇರುತ್ತೆ ಯಾನ ಬತ್ತೆ ಇಲ್ಲಡೆ ನನ್ನ ಚೂರುಂಡು ಅಂಚ ಕಡೆ ಬೊಕ್ಕ ದಾದೆ ಗಂಡಕಾಯಿ ತಿಂದ ಆತೆ ಬೊಕ್ಕ ಅಲ್ಪ ಅಪ್ಸರ ತಲ್ಪ ಅಂತ ವೀಡಿಯೋ ಬಂತುಂಡತ ಅಂದು ಬೊಕ್ಕ ಏನು ಪಂಡತೆ ಕಡೆ ವ್ಯೂಸ್ ದೈಟೆ ಎರರು ಬತ್ತಿತ್ತುಂಡು ಅಂಚ ಪುರ ಅಂದು ಮಂಡೆ ಬೆಚ್ಚ ಆಂಡತ್ತವರ ಅವು ಎರರು ಅಡೆಗೆ ತನ್ನಾತೆಗೆ ಸರಿಯಾಂಡು ಇತ್ತೆ ಸರಿ ವ್ಯೂಸ್ ತೋಜ ಒಂದುಂಡು ಎರರಿಂದ ಒಂಜಿ ದಾದನ ಒಂಜಿ ಮೆಸೇಜ್ದೆಲ್ಲಕ ಇತ್ತುಂಡಲ್ಪ ಎರರಿಂದ ಅವು ಪೋಂಡು ಅಂಚ ಅವು ಯೂಟ್ಯೂಬ್ ತೂಯೇಯಾನ ಅವು ದಾಲೆಜ್ಜಿಗೆ ಮಕ್ಳಿಗೆ ಪಂಡ ಕೌಂಟ್ ಮನ್ಪನಾಗ ಚೂರು ಮಿಸ್ ಆದಿತ್ತುಂಡು ಅಂಚ ಬರ್ಪುಂಡು ಬೊಕ್ಕ ಕೌಂಟ್ ಕರೆಕ್ಟ್ ಆಯ್ ಬೊಕ್ಕ ಅಡೆಗೆ ಅವು ಸರಿ ಹಾಪುಂಡು ಒಂದರ್ಥ ಅಂಚ ಯಾನು ಮಂಡೆ ಬೆಚ್ಚ ದಾದಂಡ ಮಸರ ಕಟ್ಟಿಯನ ದಾದನ ಅಂದು ಅಂಚ ಐತೆ ಇಲ್ಲಡೆ ಪೋಯಿ ತೂಕ ದಾದ ಅಂತ ಇತ್ತ
ಇತ್ತೆ ಬತ್ತೆತ್ತಿಯಾನು ಯಾನು ವೀಡಿಯೋ ತೂಯ ಇನ್ಸ್ಟಾಟ್ ಪಾಡ್ದು ಮಸ್ತ್ ಲಾಂಗ್ ಆಂಡ್ ಸೊ ಈ ವಿಡಿಯೋ ನಾನು ಇಡೆಗೆ ಎಂಡ್ ಮಂತಂದುಲ್ಲೆ ನಿಕ್ಲೆಗ್ ಇಷ್ಟ ಒಂದೇನು ಇಷ್ಟ ಒಂಜಿ ಲೈಕ್ ಮಂತ್ಲೆ ಶೇರ್ ಮಂತ್ಲೆ ಕಮೆಂಟ್ ಮಂತ್ಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮಂತ್ಲೆ ನನ್ನ ಮುಲ್ಪರ್ದೆ ಕೂಡ ಒಂದು ವಿಡಿಯೋ ಸ್ಟಾರ್ಟ್ ಮಂತ್ಲೆ ಐಟ್ ತಿಕ್ಕಗ ಬಾಯ್.